ಹಿಂದಿ ಪಿಕ್ಚರ್ ಏನು ಶಾರುಖ್ ಖಾನ್ ಶ್ರೀದೇವಿಗೆಲ್ಲ ಡೈರೆಕ್ಷನ್ ಮಾಡ್ತದೆ, ಆರ್ಮಿ ಪಿಕ್ಚರ್. ಬೊಕ್ಕ ಗದ್ದಾರ್ ಪಿಕ್ಚರ್ ಸುನೀಲ್ ಶೆಟ್ಟಿಗೆ ಡೈರೆಕ್ಷನ್ ಮಾಡ್ತದೆ. ತೋ ಜಾಗೃತಿ ಪಿಕ್ಚರ್ ಏನು ಸಲ್ಮಾನ್ ಖಾನ್ನ ಪಿಕ್ಚರ್ ಏನು ಮಾಡ್ತದೆ, ಏನ ಬಂಗಾರದ ಕುರಲ್ದ ಜನಗಳು ಇತ್ತೆಲ್ಲ ಎನ್ಪುಗಾರು ಬೇರೆ ಸಾಂಗ್ಸ್ ಬತ್ಕೆರೆ ಬುಡ್ಲೆ 82ದ ಪಿಕ್ಚರ್ ಇತ್ತೆಲ್ಲ ಮಾತಿಲ್ಲ ಪಣದುಲ್ಲೇರಿ ಎಂಕ್ಲೇನು ಬತ್ಕೆರೆ ಬುಡ್ಲೆ ಪಣದ ಎಂಕ ಖುಷಿ ಅಪ್ಪನ ಕೇಳೋದು ಆ ಟೈಮ್ದ ಪಿಕ್ಚರ್. ಎಂಕ್ಳಿಗೆ ಗರ್ವದ ವಿಷಯ ಪಣ್ಣಾಗ CID ಮೋಸ್ಟ್ಲಿ ಊರ್ದಾಕುಲುಪ್ಪುನಿ. CID ಒಂಜಿ ಪ್ರೊಡ್ಯೂಸರ್ಲು ನಮ್ಮ ಊರ್ದಾರೆ. ಯಾನ್ 1981 ಎನ್ನ ಫಸ್ಟ್ ಪಿಕ್ಚರ್ ಬತ್ಕೆರೆ ಬುಡ್ಲೆ ಸ್ಟಾರ್ಟ್ ಮಾಡ್ತಿದ್ದೆ. ಅಪ್ಪಾಗ ಭಾರಿ ಭಂಗ ಆಯ್ತು, ಭಾರಿ ಭಂಗ ಫೀಲ್ಡ್ ಬಣ್ಣಾಗ ತುಳು ಆ ವಿಷಯಗಳು ಏರಿಗ್ಲ ದಾಲ ಗೊತ್ತಿಜ್ಜಂದು ಲೆಕ್ಕ ಆಯ್ತು ನನಗೆ. ಯಾನ್ ಒಲ್ಪ ಒರೀನಿ ಇತ್ನೇಟ ಈತ್ ವರ್ಷೋಡಿಂಚಾನಿ ಇಂಡಸ್ಟ್ರಿ ಹಿಡಿತ 51 ವರ್ಷ ಹೆಂಕಾಡು ಯಾನ್ ಇಂಚೆ ಒರೀನಿ ಬಣ್ಣಾಗ ನಮ್ಮ ತುಳು ಫೀಲ್ಡ್ ಏನು ಕೆಲಸ ಮಲ್ಪೋಡು ದುಂಬು ಯಾನ್ ಹಿಂದಿ ಫೀಲ್ಡ್ ಹಿಡಿತೆ. 70 ಹಿಡ್ದು 81 ಮುಟ್ಟ ಏನು ಅವಲೇ ಇತ್ತೆ ಏನು ಬೊಂಬೈಡು ನಂಬರ್ 1 ಸ್ಟಂಟ್ ಮ್ಯಾನ್ ಅದಿತ್ತೆ ಇಂಡಿಯಾದ. ಸಲ್ಮಾನ್ನ ಪಿಕ್ಚರ್ಲೆ ಏನು ಒಂಜಿ 4 ಕೋಟಿದ ಮಲ್ತಿದ್ದೀನಿ. ಸಂಜಯ್ ದತ್ನ ಪಿಕ್ಚರ್ ಒಂಜಿ 3 ಕೋಟಿದ ಮಲ್ತಿದ್ದೆ. ಸುನೀಲ್ ಶೆಟ್ಟಿನ ಪಿಕ್ಚರ್ 4 ಕೋಟಿದ ಮಾಡ್ತದೆ. ಅಂಡ್ ಇತ್ತೆ ಅವು 4 ಕೋಟಿ ಇಚ್ಚಿ ಇತ್ತೆ 40 ಕೋಟಿ 50 ಕೋಟಿ ಒಂಜಿ 100 ಕೋಟಿ ಇಂಚ ಬೋಡಾಪಣಿ. ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾ ಸೆಟ್ಟಡ್ ನಮ್ಮೊಟ್ಟಿಗೆ ಉಳ್ಳೇರು ರಾಮ್ ಶೆಟ್ಟಿ ಸರ್. ಸುರುಕಾದ ನಮಸ್ಕಾರ, ಎಂಚೊಲ್ಲರು ಸರ್? ನಮಸ್ಕಾರ. ಯಾನ್ ದೇವ್ರದೇಳು ಸೌಖ್ಯ ಒಳ್ಳೆ. ಆ್ಯಂಡ್ ನಮ್ಮ ಚಾನಲ್ ಎಂಕ್ ಭಾರಿ ಖುಷಿ ಉಂಡು. ದುಂಬಳ ಯಾನ್ ಬನ್ನಾಗ ಇಂಟರ್ವ್ಯೂ ಕೊರೊಂದಿತ್ತೆ ಆ್ಯಂಡ್ ಹೆಂಗೆ ಖುಷಿ ಆಪಣದಿತ್ತು ಕೂಡ. ಇನಿ ನಮ್ಮ ಒಂಜಿ ತುಳು ಸಿನಿಮಾದ ಸೆಟ್ಟಡ್ ಉಲ್ಲ ಇನಿ ಇತ್ತೆ ನಮ್ಮ 2023 ಉಲ್ಲ ಸರ್. ಈರು ಸಿನಿಮಾ ಶುರು ಮನ್ಪುನಾಗ 90s 80s ಆ ಟೈಮ್ 1980 ಆ ಟೈಮ್ಗ್ಲ ಇತ್ತದ ಜನ್ರೇಷನ್ದ ಸಿನಿಮಾಗ್ಲ ಇರೇಗೆ ದಾದ ಡಿಫ್ರೆನ್ಸಸ್ ತೋಜೊಂದುಂಡು ಸರ್. ಇರೇಗೆ ನೆನಪುಂಡೆ ಫಸ್ಟ್ ಡೇ ಆಫ್ ಶೂಟ್ ಇರು ಡೈರೆಕ್ಟರ್ ಅದು ಸೆಟ್ಟಿಗೆ ಕಾರ್ದಿನ ಅಂಚಿನ ದಿನ ಆ ಗಳಿಗೆ. ಯಾನ್ 1981 ಎನ್ನ ಫಸ್ಟ್ ಪಿಕ್ಚರ್ ಬತ್ಕೆರೆ ಬುಡ್ಲೆ ಸ್ಟಾರ್ಟ್ ಮಾಡ್ತಿದ್ದೆ. ಅಪ್ಪಾಗ ಭಾರಿ ಭಂಗ ಆಯ್ತು, ಭಾರಿ ಭಂಗ ಫೀಲ್ಡ್ ಬಣ್ಣಾಗ ತುಳು ಆ ವಿಷಯಗಳು ಏರಿಗ್ಲ ದಾಲ ಗೊತ್ತಿಜ್ಜಂದು ಲೆಕ್ಕ ಆಯ್ತು. ಖಾಲಿ ನಾಟಕ ನಮ್ಮ ಮಚ್ಚ ಪಾಂಡೇಶ್ವರ ಎನ್ನೊಟ್ಟಿಗೆ ಇರ್ತಾರೆ, ಒಂಚೂರು ತೆರಿದಿನಾರು ನಾಟಕಗಳು ಆಯ್ತು. ರಾಮನ್ ರೈ ಎನ್ನೊಟ್ಟಿಗೆ ಇರ್ತಾರೆ, ಭಾರಿ ಅಡ್ಡ ಡೈಲಾಗ್ ಬರೆದಿರ್ತಾರೆ. ನಮ್ಮ ವಿಲನ್ಲ ಇರ್ತಾರೆ ಆಯ್ತು. ಬೊಕ್ಕ ಆರೂರು ಪಟ್ಟಾಭಿ ಎಸ್ ಅರೇನು ಮೆಡ್ರಾಸಲ್ಲಿ ಲೆತ್ತೀನಿ ತುಳು ಪಿಕ್ಚರ್ ಡೈರೆಕ್ಷನ್ ಫಸ್ಟ್ ಬತ್ಕೆರೆ ಬುಡ್ಲೆ ಆರೇ ಮಲ್ತಿದ್ದೀನಿ. ಏನು ಬಂಡೆ ಹೆಂಗೆ ಫಸ್ಟ್ ಪಿಕ್ಚರ್ ನಮ್ಮ ಮಲ್ಪನ ಬೋರ್ಚಿದೆ ಪಂಡ ಹೆಂಗೆ ಅಂತ ಗೊತ್ತಿತ್ತು ನಾಕೊಳ್ಬೋದು. ನಮ್ಮ ತುಳು ಇಂಡಸ್ಟ್ರಿ ಆರು ದುಂಬುಳ ಪಿಕ್ಚರ್ ಮಲ್ತಿದ್ದರು ಆರೂರು ಪಟ್ಟಾಭಿ. ಭಾರಿ ಅಡ್ಡ ಡೈರೆಕ್ಟರ್ ಬೇಕಾ ರಾಜ್ಕುಮಾರ್ಗೆ ಮಲ್ತದನ್ನ ಡೈರೆಕ್ಟರ್ ಆರು ಯಾನಾರಿಗೆ ಮೆಡ್ರಾಸ್ ತಿಕ್ಕಿ ಬೇಕಾ ಆರು ಪಂಡ್ಯರು ಓಕೆ ಮಲ್ಪುಗ ಪಂಡ್ಯರು ತುಳು ಪಿಕ್ಚರ್ ಮಲ್ಪುಗ ಪಂಡದು ಹೆಂಕಂದು ಪೂರ ಮಚ್ಚೇರ್ನಾಥ ಪಾಂಡೇಶ್ವರ ಐಡಿಯಾ ಕೊಡ್ತೀನಿ ಹೆಂಕಂದು. ಸೊ ಹೆಂಕಲ್ ಬೇಕಾ ಪಾತಿಡ್ದು ಅಂದೇತ ಎಂಡ ಸ್ಕ್ರಿಪ್ಟ್ ಎಣ್ಣ ರೆಡಿ ಉಂಡು. ನಿಕ್ಕಲು ಬೊಂಬೆ ಬರ್ತದೆ ನಮ್ಮ ಫ್ಲ್ಯಾಟ್ ಕುಳ್ಳುಗ ನಮ್ಮ ಒಟ್ಟಿಗೆ. ತೋ ನಮ್ಮ ಸ್ಕ್ರಿಪ್ಟ್ ಅಲ್ಪನೆ ಮಲ್ಪುಗ ಒಂದೇ ದಿನಟ್ಟು ಐಡ್ಬೇಕಾ ಮ್ಯೂಸಿಕ್ ಡೈರೆಕ್ಟರ್ ಎನ್ನ ಬೊಂಬೈಡುಲ್ಲೆ ನಾರಾಯಣ್ ನಾಯ್ಡು ಪಂಡದು ಲತಾ ಮಂಗೇಶ್ಕರ್ನ ಗ್ರೂಪ್ದಾರ ಇತ್ತು. ತೋ ಆರೇನ್ ಮ್ಯೂಸಿಕ್ ಅಂದು ತೊಂಡೆ ಹೆಂಗೆ ಮುಲ್ತ ಏನೆಲ್ಲ ಪರಿಚಯ ಇಜ್ಜಾನು. ಅಪ್ಪಾಗ ನರಸಿಂಹ ನಾಯಕನ ಯಾನು ಬೇರೆ ನಮ್ಮ ರಾಮನ್ ರೈ ಪಂಡರು ನಾ ಒಂಚೂರು ನರಸಿಂಹ ನಾಯಕನು ನಮ್ಮ ಲೆತ್ನ ಬಾ ಎಡ್ಡೆ ಸಿಂಗಾರು ಪಂಡದು ಆ ಪಂಡ ಓಕೆ ನಮ್ಮ ಊರ್ದ ಬಾಲೆ ಅಪ್ಪಾಗ ಎಲ್ಲಿ ಐತೆ ಫಸ್ಟ್ ಟೈಮ್ ನೋಡ್ಪಣಿ ಲೆತ್ನ ಪೋಯ್ ಬಣ್ಣದ ನರಸಿಂಹ ನಾಯಕಲ ಬತ್ತಿತ್ತು ಅಪ್ಪಾಗ ಆ ಪಿಕ್ಚರ್ಡ್. ಉಷಾ ಮಂಗೇಶ್ಕರ್ನ ಒಟ್ಟಿಗೆ ನರಸಿಂಹ ನಾಯಕ್ ಫಸ್ಟ್ ಅಂದರೆ 21-25 ರಿಟೇಕ್ ಆತನ ಪೋಡಿದು ಸೋರಾ ಪೂರ ಪೋದು ಬೊಕ್ಕ ಮನದನೇ ಎಂಕುಲು ರೆಕಾರ್ಡಿಂಗ್ ಮಾಡ್ತೀನಿ ಅವು. ತೋ ಅಂಚೆ ಎಂಕುಲು ಫಸ್ಟ್ ಪಿಕ್ಚರ್ ಭಾರಿ ಅನುಭವ ಬಂಡ ಬೊಕ್ಕ ಎಂಕುಲು ಶೂಟಿಂಗ್ ಬತ್ತಾಲ್ತು ಪೂರ ಸ್ಕ್ರಿಪ್ಟ್ದ ಕೆಲಸ ಆಂಡ್ ಡೈಲಾಗ್ ಪೂರ ಅವಲೇ ಕುಲ್ಲೋದು ಬೊಂಬೆ ನಮ್ಮ ಫ್ಲ್ಯಾಟೇ ಕುಲ್ಲೋದು ಮಾಡ್ತೀನಿ. ಮ್ಯೂಸಿಕ್ ಎಂಕುಲು ಅವಲೇ ರೆಕಾರ್ಡಿಂಗ್ ಮಲ್ತಾ 4-5 ಸಾಂಗ್ಸ್ ಆಜಿ ಸಾಂಗ್ಸ್ ಇತ್ತು ಆಜಿ ಸಾಂಗ್ಸ್ ಪೂರ ಎಂಕುಲು ಅವ್ಲು ರೆಕಾರ್ಡಿಂಗ್ ಮಲ್ತಾ ಐದು ಬೇಕಾ ಎಂಕುಲು ಊರಿಗೆ ಬತ್ತಾ ಶೂಟಿಂಗ್ ಮಲ್ಪರೆ. ರಾಮನ್ ರೈ ಪಂಡ್ಯರು ನೇಕ ಲೊಕೇಶನ್ ನಮ್ಮ ಬೆಳ್ತಂಗಡಿ ದಲ್ಪ ಆರ್ನ ಊರು ಇತ್ತಂಡು ಅಡೆ ಆನಂದ್ ಆಡಿ ಪಂಡದು ಅಡೆ ಅಲ್ಪ ಲೊಕೇಶನ್ ತೂಕ ಪಂಡ್ಯರು ಮಚ್ಚೆಲ್ಲ ಪಂಡ್ಯರು ಪೋಯಿ ನಮ್ಮ ಪಂಡದು ಆರೂರು ಪಟ್ಟಾಬಿನ ಎಂಕುಲು ಲೊಕೇಶನ್ಗೆ ಪೋಯಿ ಆನಂದ್ ಆಡಿಗೆ. ತೋ ಅವಳು ಲೊಕೇಶನ್ ಭಾರಿ ಎಂಕು ತೋಜನ ಬಣ್ಣ ತೋಟ ಆರ್ನ ಒಂಜಿ ಹಿಲ್ಲು ಮಲ್ಲ ಪರತ್ ಆಟ ಕಾಲದ ಒಂದು ದನಿಕಲ್ನ ಹಿಲ್ಲು ಬೊಕ್ಕ ಎಂಕ್ಲು ಬನ್ನಿ ಮುಲ್ಪರ್ದು ಹೋಟೆಲ್ ಇಚ್ಚಿ ನಂಗೆ ಉಂತಾರೆ ಪತ್ತೆ ಹೋಟೆಲ್ ಇಜ್ಜಂಡ ಪಗ ಒಳ್ಳೆ ಹೋಟೆಲ್ ಇಜ್ಜನು ಒಂದು ತೊಂಡ ಕುಡ್ಲಾಗ ಬರೋಡು ಬೇತ ಅಲ್ಪ ಒಳ್ಳೆ ಹೋಟೆಲ್ ಇಚ್ಚಿ. ತೋ ಆರು ಪಂಡ್ಯರು ಆಯ್ತಾ ರಾಮನ್ ರೈನ ಪಳೆ ರಾಮಕೃಷ್ಣ ರೈ ಇತ್ತಾರೆ ಆರು ಪಂಡ್ಯರು ಒಂಜಿ ಕೆಲಸ ಅಲ್ಪಲೆ ನಿಕಲು ಮುಲ್ಪ ಉಂತೋಲಿಯ ಪಂಡದು ಆರ್ನ ಒಂಜಿ ಇಂಚಿನ ಮನ್ಪೇರೆ ಮಗ ಸಲದ ಲೆಕ್ಕ ಇತ್ತು ಅಲ್ಪ ಗೊತ್ತುದೇ ಇಲ್ಲ ತಮ್ಮಲ್ಲ ಇತ್ತಂದು
ಮೊನ್ನೆ ತೊಂದರೆ ಹೆಜ್ಜೆ ಅಂತ ಡೈರೆಕ್ಟರ್ ಹಿರೇಗ ತೊಂದರೆ ಹೆಜ್ಜೆ ಆತ ಹೆಂಗೆ ದಾಲ ತೊಂದರೆ ಹೆಜ್ಜೆ ಮಾಡಿದ್ರು ಅಪ್ಪಂಡ ಇತ್ತ ಹಾಸಿಗೆ ಹೆಜ್ಜಿ ತಲೆಂಬು ಹೆಜ್ಜಿ ಮಂದಿರ ಹೆಜ್ಜಿ ಅಲ್ಲ ಏನು ಕೊಡ್ಲಾಗ ಬತ್ತೆ ಪೂರ ಹಾಸಿಗೆ ತಲೆಂಬು ಒಂದು ಪೂರ ಪರ್ಚೇಸ್ ಮಲ್ತೆ ಕೊಂದು ಬೊಕ್ಕ ಒಣಸ್ದಾಗಲೇ ಒಂಜಿ 2 ಜನ ಮುಲ್ಪಡ್ದು ಒಣಸ್ ಮಲ್ಪರೆ ಡೈಲಿ ಅವಳ ಅಡುಗೆನೆ ಕೊಂದುವೆ ತೋ ಅಲ್ಪನೇ ಹೆಂಕಲು ಒಣಸ್ ಮಲ್ತದ್ದು ಅಲ್ಪನೇ ಶೂಟಿಂಗ್ ಮಾಡ್ತಿದ್ದೀನಿ ಐಟ್ ಯಾನ್ ಇತ್ತೆ ಸದಸ್ಯ ಶಾಲೆನೇ ಇತ್ತಂದು ನಮ್ಮ ಆನಂದ್ ಬೌಲರ್ ಇತ್ತೇರು ಬೊಕ್ಕ ಸುಭಾಷ್ ಶೆಟ್ಟಿ ಇತ್ತೆ ಪೂರ ಎಂಕಲು ಆ್ಯಕ್ಟರ್ ಹಾಕೊಳಿತೀನಿ 2 ಹೀರೋಯಿನ್ ಮೂಲಿಜ್ಜೆ ಅಂತ ತಿಕ್ಕಿಜ್ಜೆ ಎಂಕಲಿಗೆ ನಮ್ಮ ಆರೂರು ಪಟ್ಟಾಭಿ ಬಂದರೆ ಯಾನು ಮೆಡ್ರಾಸ್ ಇರ್ತಾರಪ್ಪ ಬಂಡದು ಐಟ್ ಶ್ರೀಪ್ರದಾ ಬೊಕ್ಕ ಒಂಜಿ ಶ್ರೀಲೇಖಾ ಅಗ್ಲೇನು 2 ಜನ ಲೆತ್ತನ್ ಬತ್ತಿತ್ತೆ ಎಂಕಲು ಬೊಕ್ಕ ಬೇರೆ ಲೆತ್ತನ್ ಬಾಯಿದೆ ನಮ್ಮ ಲೀಲಾವತಿರೇನು ಐಟ್ ಒಂಜಿ ಅಪ್ಪನ ಕ್ಯಾರೆಕ್ಟರ್ ಇತ್ತು ಭಾರಿ ಎಡ್ಡೆ ತೋ ಲೀಲಾವತಿ ಬತ್ತದು ಐನು ಒಂದಮ್ ಹೈಲೈಟ್ ಮಾಡ್ತಿದ್ದಾರೆ ಅಂಚಾದ ಫಸ್ಟ್ ಎನ್ನ ಮನ್ನ ಯಾನು ಐಟ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಯಾನು ಫೈಟ್ ಮಾಸ್ಟರ್ ಎನ್ನ ಫೈಟರ್ಸ್ ಬೊಂಬೈರ್ದು ಬೈ ಬತ್ತಿತ್ತರು ಅಕ್ಲೊಟ್ಟಿಗೆ ಫೈಟ್ ಮಲ್ತದೆ ಅಕ್ಲಿನ ಕಡಪುಡಿ ಯಾನು ಸೊ ಎನ್ನ ಪಂಡ ಆಲ್ರೌಂಡರ್ ಯಾನೆ ಡ್ರೈವರ್ಲೆ ಯಾನೆ ಲೀಲಾವತಿ ಅರಿನ ಕುಡ್ಲಾಗ ಪಂಡ ಅರಿನ ಅಲ್ಪ ಉಂತಾರೆ ಒಂದು ಜನ ಅರಿನ ಕುಡ್ಲಾಗ ಎತ್ತು ಓಪನಿ ಕುಡ್ಲಾರ್ದು ಎತ್ತು ಬರಪ್ಪ ಅವಳ ಕೆಲಸ ಎನ್ನಾನೆ ಪಂಡ ಭಾರಿ ಭಂಗ ಬರ್ತದೆ ಅವು ಪಿಕ್ಚರ್ ಮಲ್ತಿದ್ದೀನಿ ಬದುಕೇರ ಬಿಡ್ಲೆ ಯಾನು ಅಂಚ ಆಯ್ತು ಅಷ್ಟು ಎಸ್ ಇತ್ತೆ ನಮ್ಮ 2023 ಇಡುಲ್ಲ ಸರ್ ಈರು ಬಹುಶಃ ಸ್ಟಾರ್ಟಿಂಗ್ ಡೇಸ್ ಆಫ್ ತುಳು ಸಿನಿಮಾರ್ದು ಇತ್ತೆ ಮುಟ್ಟಲ್ಲ ತೂವೊಂದು ಬರೋನಲ್ಲ ರೀ ಎಂಚ ಜನ್ರೇಷನ್ಸ್ ಬದಲಾವೊಂದುಂಡು ಒಂಜಿ ಟೈಮುಡು ಟೆಂಟೆಡ್ ಸಿನಿಮಾಲೇನು ತೂವೊಂದಿತ್ತೀರು ಐರ್ದಕ್ಕ ಬೆಂಚ್ ಬರ್ದು ಏರು ಐರ್ದಕ್ಕ ಸೀಟ್ಸ್ ಬತ್ತಂಡು ಐರ್ದಕ್ಕ ಥಿಯೇಟ್ರ್ ಬತ್ತನು ಇತ್ತ ಮಲ್ಟಿಪ್ಲೆಕ್ಸಿಗೆ ಬರ್ತದೆ OTT ದ ಡೆಮೊಟ ಬೈದನು ಈ ವಿಚಾರಲ್ಲಿ ಏತ್ ಅಪ್ಡೇಟ್ ಆದುಲ್ಲರು ಸರ್ ಅಂತ ಪಣ್ಣನ ಅಪಗದ ಸಿನಿಮಾರ್ದು ಇತ್ತೆ ಮುಟ್ಟಲ್ಲ ಜನ್ರೇಷನ್ ಬದಲಾತಂಡು ಕಾಲಮಿತಿ ಬದಲಾತಂಡು ಅಪಗದ ಲೆಂತ್ ಸಿನಿಮಾಲು 4 ಗಂಟೆ 3 ಗಂಟೆ ಸಿನಿಮಾಲ್ ಇತ್ತಂಡು ಇತ್ತೆ 2.5 ಗಂಟೆನೇ ಒಬ್ಬ ಈತು ಮಲ್ಲ ನಂದು ಪನ್ನೊಂದು ರಂಚ ಸಿನಿಮಾಲು ನನಲ ಎಲ್ಲಿ ಅದು 1.25 ಗಂಟೆ 2 ಗಂಟೆ ಬತ್ತೊಂದು ದಾದವಂತ ಅಂದೆ ಯಾನ್ ಬಂಡ ಔಟ್ಫೀಲ್ಡ್ ಆತಿಚ್ಚಿ ಯಾನ್ ಒಲ್ಪ ಒರೀನಿ ಇತ್ನೇಟ ಈತ್ ವರ್ಷೋಡು ಇಂಚಾನಿ ಇಂಡಸ್ಟ್ರಿ ಹಿಡಿತ 51 ವರ್ಷ ಹೆಂಕಾಡು ಯಾನ್ ಇಂಚೆ ಒರೀನಿ ಬಂದಾಗ ನಮ್ಮ ತುಳು ಫೀಲ್ಡ್ ಏನು ಕೆಲಸ ಮಲ್ಪೋಡು ದುಂಬು ಯಾನ್ ಹಿಂದಿ ಫೀಲ್ಡ್ ಹಿಡಿತೆ 70 ಹಿಡ್ದು 81 ಮುಟ್ಟ ಏನು ಅವಲೇ ಇತ್ತೆ ಏನು ಬೊಂಬೈಡು ನಂಬರ್ 1 ಸ್ಟಂಟ್ ಮ್ಯಾನ್ ಆದಿತ್ತೆ ಇಂಡಿಯಾದ ಹಿಂದಿ ಫೀಲ್ಡ್ ರೈಟ್ ನೆಟ್ ಪಂಡ ಏನ ಟಚ್ ಉಂಡತೆ ಇಂಡಸ್ಟ್ರಿ ಎಂಚ ಚೇಂಜ್ ಆವಂದು ಬರ್ಕೊಂಡು ಚೇಂಜ್ ಆವಂದು ನಮ್ಮಲ್ಲ ಚೇಂಜ್ ಆವಂದುಂಡು ಅಂಚೆನೆ ಬೊಕ್ಕ ಯಾನು 83 84 ನಮ್ಮ ದಾರದ ಸೀರೆನ ರಿಲೀಸ್ ಆಂಡು ಆಯ್ತಾ ಡೈರೆಕ್ಟರ್ಲ ಯಾನ್ ಐತೀನಿ ಹೀರೋಲ ಯಾನು ಸದಸ್ಯ ಶಾಲಿನಿ ಪ್ರಮೀಲಾ ಜೋಶ ಐತೀನಿ ಆಯ್ತು ಅವು ಪಿಕ್ಚರ್ ಆಯ್ಬೋಕ ಎಂಕ್ 2 ಪಿಕ್ಚರ್ ಕೂಡ ತುಳು ಮಲ್ಪರೆ ಎತ್ತಂದು ಅಂಡ್ ಎಂಕ್ ಫಿರೋಜ್ ಖಾನ್ ಎಣ್ಣ ಪಂಡೇರಿಜ್ಜಿ ಎಣ್ಣ ಪಿಕ್ಚರ್ ಮಲ್ಪೋಡು ಈ ತುಳು ಫೀಲು ಬೊಕ್ಕ ಮಲ್ಪುಳ ಬಂಡದು ಅಂಚದು ಎಂಕ್ ಅಲ್ಪ ಉಂತೋಡಾಂಡು ಆ ಪಿಕ್ಚರ್ ಎನ್ನ 1984 ಬೆಸ್ಟ್ ಪಿಕ್ಚರ್ ಎಂಕ್ ಅವಾರ್ಡ್ ತಿಕ್ಕಂಡು ಐಡ್ಬೇಕು ಒಂಜಿ 30-40 ಪಿಕ್ಚರ್ ಹಿಂದಿದೆ ಬರ್ರಿ ಬತ್ತಂಡು ಎನ್ನ ಕೈಗೆ ಬತ್ತಂಡು ಐಡ್ಬೇಕು ಎಂಕ್ ಒಂಜಿ 30-32 ವರ್ಷ ಬಣ್ಣ ಅಂಚಿಂಚಿ ಪೋರೆಲ್ಲ ಇಜ್ಜಂಡು ಪಂಡ ಐಟೇ ಹಿಂಗೆ ಕೆಲಸ ಮಲ್ಪೋಡಾಂಡು ಹಿಂದಿ ಫೀಲ್ಡ್ ತೋ ಯಾನು 30 ವರ್ಷದ್ದು ಬೊಕ್ಕ ಕೂಡ ಈ ಫೀಲ್ಡ್ಗೆ ಬರ್ತಾರೆ ನಿಮ್ಮ 12 ಬರ್ತೀನಿ ನಾನು ಬಂಗಾರದ ಕುರಲ್ ಏನು ಸ್ಟಾರ್ಟ್ ಮಾಡ್ತೆ ಬಂಗಾರದ ಕುರಲ್ ಸ್ಟಾರ್ಟ್ ಮಾಡ್ಕೊಂಡು ಹೆಂಗೆ ಗೊತ್ತುಂಡು ದಯಪಣ್ಣ ಇಂಡಸ್ಟ್ರಿಯೇ ಚೇಂಜ್ ಆತಂಡು ಮಲ್ಟಿಪ್ಲೆಕ್ಸ್ ಬರ್ತಂಡು ಆ್ಯಕ್ಷನ್ದು ಎಂಚಿನಾಂಡು ಸಾಂಗ್ಸ್ದು ಎಂಚಿನಾಂಡು ಸಬ್ಜೆಕ್ಟ್ ಎಂಚ ಬೋರ್ಡು ಒಂದು ಪೂರ ಪಂಡ ಯಾನು ಇಂಪ್ರೂವೈಸ್ ಆತನೆ ಅನ್ನ ಭಯಂಕರ ಇಂಪ್ರೂವೈಸ್ ಅಂತ ದಯಪಣ್ಣ ಯಾನು ಹಿಂದಿ ಪಿಕ್ಚರ್ ಡೈರೆಕ್ಷನ್ ಮಾಡ್ತದೆ ಹಿಂದಿ ಪಿಕ್ಚರ್ ಏನು ಶಾರುಖ್ ಖಾನ್ ಶ್ರೀದೇವಿಗೆಲ್ಲ ಡೈರೆಕ್ಷನ್ ಮಾಡ್ತದೆ ಆರ್ಮಿ ಪಿಕ್ಚರ್ ಬೊಕ್ಕ ಗದ್ದಾರ್ ಪಿಕ್ಚರ್ ಸುನೀಲ್ ಶೆಟ್ಟಿಗೆ ಏನು ಡೈರೆಕ್ಷನ್ ಮಾಡ್ತದೆ ತೋ ಜಾಗೃತಿ ಪಿಕ್ಚರ್ ಏನು ಸಲ್ಮಾನ್ ಖಾನ್ನ ಪಿಕ್ಚರ್ ಏನು ಮಲ್ತದೆ ತೋ ಅಂಚಾನಾಗಿ ಹಿಂಗೆ ಒಂದೊಮ್ಮೆ ಈಸಿ ಯಾನು ದಯಪಣ್ಣ ಏನು ಅವೇ ಫೀಲ್ಡ್ ಉಳ್ಳ ಇತ್ತೆ ಯಾನು 30 ವರ್ಷದಿಂಚ ಇಲ್ಲಲ್ಲಿ ಜೆತ್ತದು ಏನು ಬರ್ಪುಣೆಂಡ ಕೂಡ ಫ್ರೆಶ್ ಬರ್ಪುಣೆ ಹೆಂಗೆ ಬಂಗ ಆಯ್ತಾನೆ ಟೆಕ್ನಿಕಲಿ ಭಾರಿ ಬಂಗ ಆಯ್ತಾನೆ ಹೆಂಗೆ ಬಂಡ ಎಂಚಿನ ಇತ್ತ ಕ್ಯಾಮರಾದ ಲೆನ್ಸ್ ಎಂಚಿನ ಚೇಂಜ್ ಆತನೆ ಕ್ಯಾಮರಾ ಎಂಚಿನ ಮೂವ್ಮೆಂಟ್ ಆತನ ದುಂಬು ಎಂಕಲ ನೆಗೆಟಿವ್ ಇತ್ತನೆ ಇತ್ತ ಡಿಜಿಟಲ್ ಬೈರನು ಪೂರಾ ವಿಷಯ ಎಲ್ಲ ಚೇಂಜ್ ಆತನ ಇತ್ತ ದುಂಬು ಎಡಿಟಿಂಗ್ ಎಂಕ್ಲು ಒಂಜಿ ಡೇಟ್ ಕಟ್ ಮಲ್ತದ ಎಂಚಿನ ಮೂವಿ ಪಂಡದೊಂಜಿ ಒಂದು ಮಷಿನ್ ಕಡ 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 ಮಾಡೋದು ಇತ್ತು ನಾವು ಇಟ್ಟಿತ್ತು ಇತ್ತ ಪೂರ ನಮ್ಮ ಲ್ಯಾಪ್ಟಾಪ್ಡೇ ಮಲ್ಪೋಲಿ ಅಂಚ ಟೆಕ್ನಿಕ್ ಅಂಡ್ ಎಂಕ್ ಐಟ್ ಅನುಭವ ಅದ ಪಂಡ ನಮ್ಮ ಫೀಲ್ಡ್ ಉಳ್ಳಾತ ಕಂಟಿನ್ಯೂ ಅಂಚದು ಎಂಕ್ ದಾಲ ಫರಕ್ ಬರ್ತಿದ್ವಿ ಗೊತ್ತಾಯ್ತು ಎಂಕ್ ಅಂಚದು ಎಂಕ್ ಒಂದು ಈಸಿ ಇತ್ತೆಲ್ಲ ಎಂಕ್ ಈಸಿ ತೋಜುನ ಎಂಕ್ ಇತ್ತು ಸರ್ ಡಿಜಿಟಲ್ ಯುಗ ಬೈದಂಡು ಇತ್ತೆ ಒಂಜಿ ಸೀನ್ ಏರಂಡಲ ಡೈರೆಕ್ಟರ್ ದೀಪೇರ್ ಅಂತ ಪನ್ನಾಗ ಆರ್ಟಿಸ್ಟ್ ನಾಕ್ಲೆಗಿತ್ತೆ ಅಂತ ಫ್ರೀ ಬಹುಶಃ ಏತ್ ರೀಟೇಕ್ ದೆತ್ತನ ದಾಲ ತೊಂದರೆ ಇಜ್ಜಿ ಡಿಲೀಟ್ ಮನ್ಪಗ ಬತ್ತಗ ದುಂಬು ಒಂಜಿ ಸೀನ್ ದೆಪ್ಪುನಿಂದ ಪನ್ನಾಗ ಐಕೆ ಏತ ಪ್ರೈಸಸ್ಲ ಬಸ್ ಜಾಸ್ತಿ ಇತ್ತನಿಗೆ ನಿಕುಲು ಆ ಶಾರ್ಟ್ ಪರ್ಫೆಕ್ಟ್ ಬರಡು ಪಂದಂಡ ಐತ ಪ್ರಿಪರೇಷನ್ ಏತ್ ಸ್ಟ್ರಾಂಗ್ ಆದವ್ರಿ ಡೈರೆಕ್ಟರ್ ಆರ್ಟಿಸ್ಟ್ಗೆ ಪನ್ನೊಂದು ಇತ್ತಾರೆ
ಅಪ್ಪಗೆ ಹೆಂಚಿನ ಹಾಕೊಂಡು ಅಪ್ಪಗೆ ಎಂಕಲು ಆರ್ಟಿಸ್ಟ್ ನೆಂಕಲು ಕುಳ್ಳೋದ್ರ ಹೆಸರು ಮಲ್ಪೊಂದಿತ್ತ ಮಲ್ಪುಲೆ ಎನ್ನ ಕ್ಯಾಮರಾ ಇದು ಮುಲ್ಪೊಂಡು ಬೊಕ ನಿಕುಲು ಏತ ಹಾಕೊಂಡು ಪ್ರಾಕ್ಟೀಸ್ ಮಲ್ತೊಂದು ಪೋಲೆ ಪಡೆದು ಎಂಕಲು ಕರೆಕ್ಟ್ ಆಯಿ ಬೊಕ್ಕ ಟೇಕ್ ಮಲ್ಪುನಿ ಇತ್ತೆಂಗೆ ಟೇಕೆ ಮಲ್ಪುವ ರಿಟೇಗಂಡ ಹಚ್ಚಾಡು ನೆಕ್ಸ್ಟ್ ಬೇತನ್ ಶಾರ್ಟ್ ದೂತನುಗ ಪಂಡದ ಆಪುಂಡು ದಾಲೊಂದು ಡಿಜಿಟಲ್ ದುಮ್ಮು ಎಂಕಲ್ನ ರೀಲ್ಗೆ 25,000 ರೂಪಾಯಿ 1,000 ಫೀಟ್ಗೆ ಎಂಕ 25,000 ರೂಪಾಯಿ ಕೊರಡಿತ್ತು ಅವಳು ತಿಕ್ಕೊಂದಿದ್ದಾನೆ ಭಾರಿ ಬಂಗಾರ ತಿಕ್ಕೊಂದಿತ್ತು ಐಕ್ಲ ನೆಕ್ಲ ಕಂಪ್ಲೀಟ್ ಡಿಫ್ರೆನ್ಸ್ ಆಗುತ್ತೆ ಸರ್ ಇತ್ತೆ ಎಂಚ ಸಿನಿಮಾ ತೂಪಿನ ಅಪ್ಡೇಟೆಡ್ ಪಂಡ ಯಾನಿರಡ ಪಂಡ ಸಿನಿಮಾ ತೂಪಿನ ವಿಷಯ ಬೇರೆ ಇತ್ತೆ OTT ಪೂರ ಬೈದಂಡು ಇತ್ತದ ಸಿನಿಮಾ ಒಂದೇ ನೀರು ಏತ್ ಫಾಲೋ ಮಂತೊಂದು ಉಲ್ಲರ್ ಸರ್ ಇತ್ತೆ OTT ಬೈದು ನನ್ನ ಮತ್ತು ತುಳುಕುದೆಲ್ಲ ಇಟ್ಟು ಎಫೆಕ್ಟ್ ಆತಿಜಿ ಅಂಡ್ ಎಫೆಕ್ಟ್ ಆತನ ಬಣ್ಣದ ಹಿಂದಿ OTT ಹಿಂದಿ ಫಿಲಿಮ್ ಬರ್ಕೊಂಡು ತೂಪನಕ್ಕಲು OTT ತೂಪೇರು ಅಂಡ್ ಮತ್ತು ತುಳುತ್ತ ಒಂದು ಆಡಿಯನ್ಸೇ ಬೇತೇನೆ ಉಂಡು ಅక్కడ ತುಳು ಓಡ್ತಾರೆ ತುಳುವೇ ತೂಪುನಿ ಆಗ್ತಂದು ಅక్కడ ಏತು OTT ಪಿಕ್ಚರ್ ಬರ್ತನ ತೂಪುಜಾರು ಅಂಡ್ ಇತ್ತು ಹಿಂದಿಗೆ ಭಯಂಕರ ಎಫೆಕ್ಟ್ ಆತನು ಯಾನಿತ್ತ ಪ್ರೊಡಕ್ಷನ್ ಬಂದ್ ಮಾಡ್ತದೆ 10-20 ವರ್ಷ ಆ್ಯಂಡ್ ಹಿಂದಿಡು ಇತ್ತ ಭಾರಿ ಬಂಗ ಉಂಡು ಮಲ್ಲ ಬಜೆಟ್ದ ಪಿಕ್ಚರ್ ಆತನು ದುಮ್ಮು ಯಾನ್ ಮಲ್ಪನಾಗ ಕೊಂಜಿ ಸಲ್ಮಾನ್ನ ಪಿಕ್ಚರ್ಲೆ ಯಾನು ಒಂಜಿ 4 ಕೋಟಿದ ಮಲ್ತಿದ್ದೀನಿ ಸಂಜಯ್ ದತ್ನ ಪಿಕ್ಚರ್ ಒಂಜಿ 3 ಕೋಟಿದ ಮಲ್ತಿದ್ದೆ ಸುನೀಲ್ ಶೆಟ್ಟಿನ ಪಿಕ್ಚರ್ 4 ಕೋಟಿದ ಮಲ್ತಿದೆ ಅಂಡ್ ಇತ್ತೆ ಅವು 4 ಕೋಟಿ ಇಚ್ಚಿ ಇತ್ತೆ 40 ಕೋಟಿ 50 ಕೋಟಿ ಒಂಜಿ 100 ಕೋಟಿ ಇಂಚ ಓಡಾಪುಣಿ ಇನಿ ಕೂಡ ಪ್ರೊಡಕ್ಷನ್ ಅವು ಬೊಕ್ಕ ಐದು ಬೊಕ್ಕ ಅವ್ನು ನಡಪುಣ ಗ್ಯಾರಂಟಿ ಇಚ್ಚಿ ಇನಿ ಕೂಡ ಜನಕ್ಕಳು ತೂಪು ಜರಿ ಕರೆಕ್ಟ್ ಭಾರಿ ಕಷ್ಟ ಆತನು ಇನಿ ಕೂಡ ಇದು ಇರ್ನ ನಿರ್ದೇಶನದ ಲಾಸ್ಟ್ ಸಿನಿಮಾ ಏರೆಗಾವ್ ಕಿರಿಕಿರಿ ಐದು ಬೊಕ್ಕ ರಾಮ್ ಶೆಟ್ರನ್ನ ಸುದ್ದಿಜ್ಜಿ ಆರು ದಾದಾನ ಮಂತೊಂದು ಉಲ್ಲೇರ ಬೇತ ಸ್ಕ್ರಿಪ್ಟ್ದ ಬಗ್ಗೆ ಬೇಲೆ ಲಾವೊಂದುಂಡ ಅಪ್ಕಮಿಂಗ್ ಡೇಸ್ ಅರೆಡ್ದು ಕೂಡ ಒಂಜಿ ಸಿನಿಮಾ ನಮ್ಮ ಎಕ್ಸ್ಪೆಕ್ಟ್ ಮನ್ಪೋಲಿ ಅಂತ ತುಳು ಪಬ್ಲಿಕ್ ಏನೊಂದು ಉಲ್ಲೇರ ದಾದಾನ್ ಪರ್ ಸರ್ ಯಾನು ಸುದ್ದಿ ಇಜ್ಜಿಂದಿಜ್ಜಿ ಯಾನು ಎನ್ನ ಹೆಂಚಿನ ಉಪ್ಪುಂಡು ಯಾನು ಏಪಲ ಲೈಮ್ ಲೈಟೆಡ್ ಇಚ್ಚೆ ಉಪ್ಪುಜಿ ಯಾನು ಎನ್ನ ಕೆಲಸ ಮುಗಿದು ಸೈಲೆಂಟ್ ಆದ ಉಪ್ಪು ಎನ್ನ ಬಾಕಿದ ಕೆಲಸ ನಡ್ತೊಂದು ಎಪ್ಪುಂಡು ಸ್ಕ್ರಿಪ್ಟದ ಆಡು ಅವು ಆಡೊಂದು ಆಡು ಇತ್ತ ಕೂಡ ಈ ಸ್ಕ್ರಿಪ್ಟ್ ಎನ್ನೊಂದು ಸ್ಕ್ರಿಪ್ಟ್ ಡೈಲಾಗ್ ಎನ್ನತ್ತು ಡೈರೆಕ್ಷನ್ ಎನ್ನತ್ತು ಅಂಡ್ ಪ್ರೊಡಕ್ಷನ್ ನಮ್ಮನೆ ಪ್ರೊಡಕ್ಷನ್ ಅಂಡ್ ನೆ ಕಂಪ್ಲೀಟ್ ಅವು ಸ್ಟಾರ್ಟ್ ಆಗೊಂಡಾಕಿ ಇನ್ವಾಲ್ವ್ ಬೋಡು ಯಾನೆ ಬೋಡು ಪಂಡ ಐತೆ ಮಕ್ಕಳು ಎಡ್ಡೆ ಸ್ಟಾರ್ ನಾಕೊಳು ಪೂರ ಪಂಡ ಹಾಕ್ಲಿ ಐಡಿಯಾ ಇಜ್ಜಿ ನಮ್ಮ ತುಳುತ ಪೊರ್ಸತ್ತಿ ಎಲ್ಲ ಬತ್ತನ ತುಳುತ ನಿಕ್ಲೆ ಮಾತ್ರ ಗೊತ್ತುಂಡು ಪನ್ಪುನಿ 40 ಲಕ್ಷ ಪಿಕ್ಚರ್ ಮಲ್ತ್ಕೋರ್ಪೆ ಅವು ಪೋಪುನು 1 ಕೋಟಿ ಇರುವ 1 ಕೋಟಿ 30 ಲಕ್ಷ ಪಾಪ ಆಯ್ ಪೂರ ಮಾರ್ದು ಪೋಪೆ ಇಂಚಿನ ಏತೆ ಜನ ಉಳ್ಳೇರು ಮೂಲ ನಮ್ಮ ತುಳುಟು ಐಕತ್ರ ಬೇರೆ ಹರಿಶನ್ಯನ ಭಾರಿ ಕ್ಲೋಸು ದಯರು ಬಣ್ಣ ಕ್ಲೋಸು ಪಣ್ಣ ಎಲ್ಲಿರ್ದಿಂಚೆ ಅಂಕಲು ಪೂರ ಒಟ್ಟಿಗೆ ಎತ್ತಿನ ಹಾಕಲು ಹರಿಶನ್ಯನ ನಾರಾಯಣ ಪಿಕ್ಚರ್ಲ ಆ್ಯಕ್ಟಿಂಗ್ ಮಲ್ತಿದ್ದಾರೆ ಇವಾಗ ಎಡ್ಡ ಎಂಕ್ಲ ರಿಲೇಷನ್ ಒಂಜಿ ಫ್ರೆಂಡ್ ಸರ್ಕಲ್ ಎಡ್ಡಂಡು ಐಕದ ಹರಿಶನ್ಯ ಮಣ್ಣರನ್ನ ಇಂಕೊಂಜಿ ಸಪೋರ್ಟಿಂಗ್ ಬೋರ್ಡ್ ಬಂದಿದೆ ಓಕೆ ಯಾನು ಉಳ್ಳದ ಸಪೋರ್ಟಿಂಗ್ ಮಲ್ಪಾರೆ ಯಾನ್ ಬೊಕ್ಕ ಐತೆ ಫ್ರೀಲ್ ಐತೆ ಓಕೆ ಡನ್ ನಮ್ಮ ತುಳುಕೋಸ್ಕರ ಒಂದು ಪಿಕ್ಚರ್ ಹಾಪಣ್ಣ ಐಕೆ ನಮ್ಮ ಸಪೋರ್ಟಿಂಗ್ ಮಲ್ಪೊಡೆ ಐಕದ ಹರಿಶನ್ಯ ಮಣ್ಣ ಯಾನು ಉಳ್ಳ ಇದು ಹಾಲಪೊಡಿ ಹೆಚ್ಚಿ ಮಲ್ಪೋ ಅಂಚೆ ಇದನ್ನು ಸೆಟ್ಟಿಗೆ ಬತ್ತೆ ಮೂಲ ತೂನಾಗ ಪೂರ ನಮ್ಮ ಬೊಂಬೈ ದಾಖಲು ಇರಲಿ ರಾಹುಲ್ ಮೂಲ ಪೂರ CID ಟೀಮ್ ದಾಖಲು ಆವಡ್ ಟೆಕ್ನಿಕಲ್ ದಾಖಲು ಆವಡ್ ಆರ್ಟಿಸ್ಟ್ ಆವಡ್ ಏತು ಖುಷಿ ಉಂಟು ಸರ್ ನಮ್ಮ ಮಕ್ಕಳು ಒಂಜಿ ಒಟ್ಟು ಸೇರುನಿಂದ ಪನ್ನಾಗ ಬಹುಶಃ ಮಸ್ತ್ ಸಮಯ ಉಂಡು ಬಾಂಬೆದ ತುಳುವೇರ್ನಕುಲು ಈತ್ ಜನ ಒಂಜಿ ಸೆಟ್ ಉಡುಪುನಿ ಟೆಕ್ನಿಕಲ್ ಕ್ಯಾಮರಾದ ಪಿರ ಆವಡ್ ಡೈರೆಕ್ಟರ್ ಆವಡ್ ಈತ ಬ್ಯಾನರ್ಲ ಇರ್ನಾನೆ ಆರ್ಟಿಸ್ಟ್ ನಾಕುಲ್ಲ ಬಾಂಬೆದ ಕುಲ್ಲೇರು ದಯಸರ್ಲ ತುಳುಟು ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಂತಂದುಲ್ಲೇರು ದಾದ ಬಂದ್ಪಾರ್ ಅಂದರೆ ಎಂಕಡೆಗೆ ಗೌರವದ ವಿಷಯ ಪನ್ನಾಗ CID ಮೋಸ್ಟ್ಲಿ ಊರ್ದಾಕುಲುಪ್ಪುನಿ CID ಒಂಜಿ ಪ್ರೊಡ್ಯೂಸರ್ಲು ನಮ್ಮ ಊರ್ದಾರೆ ಅಂಚೆ ಅದು ಟೀಮ್ ಪೂರ ಇತ್ತಿನೆಟ್ಗೋಸ್ಕರ ಇತ್ತೊಂದು ಒಂಜಿ ಎಂಕಲು ಒಂಜಿ ಫ್ಯಾಮಿಲಿದ ಲೆಕ್ಕ ಆತನ ಮುಲ್ಪ ಎಂಕಲು ಶೂಟಿಂಗ್ ಟೆಕ್ನಿಷಿಯನ್ ಆಯ್ ಅವಂದು ದಾಲೆಜ್ಜಿ ಒಂಜಿ ಫ್ಯಾಮಿಲಿ ಲೆಕ್ಕ ಎಂಕಲು ಕೆಲಸ ಮಲ್ತೊಂದುಲ್ಲ ಬೊಕ್ಕ ಅವತ್ತಂದು ನಾನು ಒಂಜಿ ಎಲೆನ್ಮ ಟೆಕ್ನಿಷಿಯನ್ ಮುಲ್ಪಡ್ಲ ತರ್ಪದೆ ಬೆಂಗಳೂರ್ದ ತರ್ಪದೆ ತೋ ಅಂಚೆ ಮಿಕ್ಸ್ ಮಲ್ತದ್ದು ಎಂಕಲು ಕೆಲಸ ರೈತ ಕುಲ್ಲ ಕೂಡ್ದು ಪಣ್ಣ ಎನ್ನ ಏಪಲ ಒಂದು ಅನಗ ಬೆಂಗಳೂರ್ದು ಅಂತ ತರ್ಪವೆ ಪಣ್ಣ ನಮ್ಮಳ ಒಂತೆ ಮುಲ್ತಗಳ ಬೋರ್ಡು ಪಂಡದು ನಮ್ಮ ಹಾಕೊಳು ಆತ ಏತಂಡಲ್ಲ ಪಣ್ಣ ನಮ್ಮ ಕುಡ್ಲ ಡಿಜ್ಜಿರು ಅಂಚ ಕೆಲಸ ಮಲ್ಪಣ ಹಾಕೊಳು ಅಂಡ ಇತ್ತ ನಾನು ಕಲ್ತೊಂದು ದುಮ್ಮು ಬತ್ತೇರ್ನ ಭಾರಿ ಎಡ್ಡೆ ನಂಗೆ ಹೋಲ್ತುಲ ತರ್ಪಾಡು ಎಂಚ ಲೈಟ್ಸ್ ಎಂಕಲು ದುಮ್ಮು ಬೆಂಗಳೂರು ತರ್ಪ ಒಂದಿತ್ತ ಜನ್ರೇಟರ್ ಲೈಟ್ಸ್ ಏನು ಈ ಸರ್ತಿ ಎಂಕಲು ಮುಲ್ತ ನಮ್ಮ ಕಾರ್ಕಳದ ಜೋಕುಲನ ಮುಲ್ತ ಒಂಜಿ ಟೀಮ್ ರೆಡಿ ಆತೇರು ಅಕ್ಕಲ ತರ್ಪ ಎಂಕ್ಲೆ ಗೆಡ್ಡೆ ಹಾಂ ಇತ್ತ ಎಂಕ್ಲ ಮುಲು ಕ್ಯಾಮರಾ ಇಜ್ಜಿ ಕ್ಯಾಮರಾ ಮುಲ್ಪ ಪೊರಿಸಂದ್ಲ ಕ್ಯಾಮರಾದಿದ್ದು ನಮ್ಮ ಕಂಟಿನ್ಯೂ ತುಳು ಪಿಕ್ಚರ್ ಆವಂದಿತ್ತಂಡ ಕ್ಯಾಮರಾ ದಿವೋಲಿ ತೋ ಕ್ಯಾಮರಾ ಐಕೋಸ್ಕರ ನಂಗೆ ಬೊಂಬೈಡ್ದು ಅತ್ತನ ಬೆಂಗಳೂರು ರಡ್ಡು ಗೋಳಿದು ಬರೋಡು ಅಂದ್ರೆ ಈ ಕ್ಯಾಮರಾ ಬೊಂಬೈದು ಬೈದು ನಮ್ಮ ಸೊ ಅಂಚೆ ಅದು ಬೊಕ್ಕ ಮಕ್ಕಳು ದಯರ್ ವೆರಿ ಗುಡ್ ಆರ್ಟಿಸ್ಟ್ ಬೇರೆ ಆ್ಯಕ್ಟರ್ ಬಂದು ಗೊತ್ತು ನಾನು ಆರ್ಟಿಸ್ಟ್ ಬಂದು ಗೊತ್ತಿದ್ದೆ ನಿಂಗೆ ಬೊಕ್ಕ ಬೇರೆ ಹರೀಶ್ವಾಸ್ ಶೆಟ್ರನ್ನ ಗೊತ್ತು ನಿಂಗೆ ಎಡ್ಡೆ ಆರ್ಟಿಸ್ಟ್ ಅದೇ ನಮ್ಮ ಬಂಗಾರದ ಕೊರಲ್ಡ್ ಮೇನ್ ಲೀಡ್ ಮಲ್ತಿದ್ದಾರೆ ಪಂಡ
ಮಲ್ಲ ಪಲಾಯನ ಕ್ಯಾರೆಕ್ಟರ್ ಮಲ್ತಿದ್ದಾರೆ ಐದು ಬೊಕ್ಕ ಹೆಂಗೆ ಗೊತ್ತುಂಡು ಮೇರೆ ಎಡ್ಡೆ ಮಲ್ಪುವರು ಬಂದದು ಸರ್ ಈರು ಸಿನಿಮಾ ಅಂತ ಒಂದಿತ್ತಿನ ಸಮಯ ಸರ್ ಈ ಕಾಮಿಡಿ ಪ್ರಿಫರೆನ್ಸ್ ಮಸ್ತ್ ಕಮ್ಮಿ ಇತ್ತನು ಒಂಜಿ ಸಿನಿಮಾಡ್ 10% ಕಾಮಿಡಿ 20% ಫ್ಯಾಮಿಲಿ ಸ್ಟೋರಿ ಇತ್ತೀನಿ ಇತ್ತೆ ಓಡೆ ಮೊಟ್ಟ ಬತ್ತು ಒಂತುದನ್ನೊಂದು ಬಂದಾಗ ಸಂಪೂರ್ಣವಾದ ಕಾಮಿಡಿದ ಮಿತ್ತು ಸಿನಿಮಾ ಒಂತುದನ್ನು 10% ಖಾಲಿ ಕತೆಗೆ ಪ್ರಿಫರೆನ್ಸ್ ಕೊರೊಂದಿಲ್ಲ ಈ ಬದಲಾವಣೆ ದಾಯೇಗೆ ಸರ್ ನನಲ ಆ ದುಂಬದ ಸ್ಟೈಲ್ ಸಿನಿಮಾಲ್ ಬತ್ತಂಡ ಜನಕ್ಲಿನ ಕೈತಲ್ ಮನ್ಪೇರೆ ಆಪುಜ ಡೈರೆಕ್ಟರ್ ನಕ್ಲಿಗೆ ಬಂಡದು ಇಜ್ಜಿ ಆ್ಯಕ್ಚುಲಿ ಉಂಡತೆ ಕಾಮಿಡಿ ಬೋರ್ಡು ಬೊಡ್ಚಿಂದಿಜ್ಜಿ ಕಾಮಿಡಿ ಬೋರ್ಡ್ ಅಂದರೆ ಲಿಮಿಟೆಡ್ ಬೋರ್ಡ್ ಒಟ್ರಾಸಿ ಎಂಚಿನ ಪಾತಿರು ಎಂಚಿನ ಮಲ್ಪುವರು ಅವು ಪೂರ ಮಲ್ಪರ ಬಲ್ಲಿ ಆ್ಯಕ್ಚುಲಿ ನಮ್ಮ ಒಂಜಿ ಇಂದು ಮಲ್ತನ ಸಿನಿಮಾ ಮಲ್ಪುವರತ್ತ ಒಂಜಿ ಮೆಸೇಜ್ ಕೊರೋಡು ಆಡಿಯನ್ಸ್ಗೆ ಒಂಜಿ ಮೆಸೇಜ್ ಕೊಡು ಜನಕ್ಲಿ ತೂಪನಕ್ಲಿ ಒಂಜಿ ಮೆಸೇಜ್ ಕೊರೋಡು ಒಂಜಿ ಸ್ಟೋರಿ ಬೋರ್ಡು ಒಂಜಿ ಫ್ಯಾಮಿಲಿದ ಸ್ಟೋರಿ ಬೋರ್ಡು ಜನಕ್ಲಿ ಇಲ್ಲೆಲ್ಲ ಆಪನ ಒಂಜಿ ಸ್ಟೋರಿ ಬೋರ್ಡು ತೋ ಅಂಚಿನ ಮಲ್ತನ ಜನಕ್ಲೇಕಲೆ ಎಡ್ಡೆ ಆಪುಂಡು ಪಕ್ಕಡ ಜನ ಬರ್ತದೆ ಎಂಚಿನ ತಿಳಿಪುಂಡು ಎಂಕ ಕೆಲವೊಮ್ಮೆ ಒಂದು ಭಾರಿ ಕಾಮಿಡಿ ಉಂಡು ಎಂಚಿನ ಕಾಮಿಡಿ ಎನ್ನ ಫ್ರೆಂಡ್ ನಗಲು ಪೋಂಡೆ ತೆಲಿಕೆನೆ ಬರ್ಪುಜು ನಿದ್ರೆ ಬರ್ಪುನು ಅನ್ಪೇರು ಅಂಚಿನೆಲ್ಲ ಕಾಮಿಡಿ ಇಂಚಿನ ಮಲ್ಪುನಿ ಪೂರ ಸ್ಟಾರ್ ನಮ್ಮ ಒಂಜಿ ಮೂಜಿ ನಾಲೆ ಸ್ಟಾರ್ ಉಪ್ಪುನಿ ಅಂಡ ಪಾಪ ಅಕುಲ ಆಯ್ನದು ಮಲ್ಪುವೆರು ಅಂಡ ಪೂರ ಕಾಮಿಡಿ ಎಡ್ಡೆ ಸಬ್ಜೆಕ್ಟ್ ಟ್ರೈ ಮಲ್ಪೋಡು ಲವ್ ಸ್ಟೋರಿ ಮಲ್ಪೋಡು ಫ್ಯಾಮಿಲಿ ಡ್ರಾಮಾ ಮಲ್ಪೋಡು ಆ್ಯಕ್ಷನ್ ಮಲ್ಪೋಡು ಪನ್ಪುಣಿದ್ದೆ ಆ್ಯಕ್ಷನ್ ಒಂಜಿ ಮಸಾಲ ಪಂಡದು ಬುಡ್ಡೋಡು ಸಾಂಗ್ಸ್ ಒಂಜಿ ಮಸಾಲ ಪಂಡದು ಬುಡ್ಲೆ ಅಂಡ್ ಸಾಂಗ್ಸ್ ಮಲ್ಪುಣಿಟ್ಲ ಮ್ಯೂಸಿಕ್ಗೆಲ್ಲ ಒಂಜಿ ಸ್ಕೋಪ್ ಕೊರೋಡು ಒಂಜಿ ಮೂಜಿ ನಾಲ್ಕು ಸಾಂಗ್ಸ್ ಮಲ್ಪುಂಡು ಐಕ್ಲ ಒಂಜಿ ಸ್ಕೋಪ್ ಕೊರದು ಅವಳು ಒಂಜಿ ಮ್ಯೂಸಿಕ್ ಬರೋಡು ಅಂದ್ರೆ మనకు ಏಪಲ ಒಂಜಿ ಕೇನ್ನಾಗ ಮ್ಯೂಸಿಕ್ ಎಡ್ಡೆ ಕೇನು ಆವಡು ಎನ್ನ ಬಂಗಾರದ ಕೊರಲ್ದ ಜನಗಳು ಇತ್ತೆಲ್ಲ ಇನ್ಪುಗಾರು ಬೇರೆ ಸಾಂಗ್ಸ್ ಬತ್ಕೆರೆ ಬುಡ್ಲೆ 82 ಪಿಕ್ಚರ್ ಇತ್ತೆಲ್ಲ ಮಾತೆಲ್ಲ ಪಣದುಲ್ಲೇರು ಎಂಕ್ಲೇನು ಬತ್ಕೆರೆ ಬುಡ್ಲೆ ಪಣದ ಎಂಕ ಖುಷಿ ಅಪ್ಪನ ಕೇಳೋದು ಆ ಟೈಮ್ದ ಪಿಕ್ಚರ್ ತೋ ಅಂಚ ಆಡಿಯನ್ಸ್ ನೇನು ಚೇಂಜ್ ಮಲ್ಪೊಡತ್ತಂದೆ ಈ ಕಾಮಿಡಿ ಒಂದು ಮಲ್ಪರೆ ಬಲ್ಲಿ ಕಾಮಿಡಿ ತೂರ್ಚಿಂದು ಜಾನ್ ಪನ್ಪುಜಿ ಅಂಡ್ ಇಂಚ್ ಈತ ಚಾನ್ಸ್ ಕೊರಲೆ ಎಡ್ಡೆ ಪಿಕ್ಚರ್ ಆವಡು ಎಡ್ಡೆ ಸ್ಟೋರಿ ಆವಡು ಎಡ್ಡೆ ಒಂದು ಒಂಜಿ ಆಂಡ ಮಾತಾಡಲ ಎಡ್ಡೆ ಅವು ಪಿಕ್ಚರ್ ನಡಪೋಡು ನಡತಂಡ ಬೊಕ್ಕೊಂಜಿ ಪಿಕ್ಚರ್ ಮಲ್ಪು ನಡತಿ ಜನ ಮನೆ ಪಂದು ಬೋದು ಕುಲ್ಲು ಬುಡ್ಲ ಮಾರ ತುಳುಟು ಪೊಕ್ಕಡಿನ ಜನ ಕಿಸಡಿದೆ ಕಾಸು ಪಾಡುನ್ಯಾ ಒಂಜ ಪಾಡ್ದಿನ ಕಾಸನ್ನೆಲ್ಲ ಬತ್ತನ ಒಂಜಿ ಕೆಲಸ ಮಲ್ಪೊಲಿ ಮಾಡೋದು ಮೂಲ ಬಂಗ ಬರೋಡು ರಾತ್ರಿ ಪಗೆಲ್ ಬಂಗ ಬರೋಡು ಐತ ಬೇರೋಡು ಬಲಿಪೋಡು ಅಕಲ್ನ ಪಾತೆರೆ ಕೇಳೋಡು ಮುಕ್ಕಳನ್ನ ಪಾತೆರೆ ಕೇಳೋಡು ಒಂದು ಪೂರ ಮಲ್ತಿ ಬೊಕ್ಕಲ್ಲ ನಮ್ಮ ಕಿಸಡು ಕಾಸು ಕೊಡ್ರು ಅಂಚಿನ ಕೆಲಸ ಮಲ್ಪುನಿ ಅಂಚೆ ಮಲ್ಪರೆ ಬಲ್ಲಿ ಪಂಡ ಜನಕ್ಕಲು ಏನು ನೋಡು ಹೆಜ್ಜೆ ಮಕ್ಕಳು ತೂಯರು ಒಂಜಿ ನಮ್ಮ ಚರ್ತೆ ಅಂಡಲ ಪಿಕ್ಚರ್ ತೂದು ಬರ್ಕ ಎಡ್ಡೆ ಉಂಡು ಅವು ಬೊಕ್ಕದ ವಿಷಯ ತೂಯಿ ಬೊಕ್ಕ ಒಕ್ಕೋರಿ ಪಂಡೆ ಅವು ಎಡ್ಡೆ ಹೆಜ್ಜೆಯ ದಾಳ ಹೆಜ್ಜೆ ಪಿಕ್ಚರ್ ಹೆಜ್ಜೆನ ತೂಪು ನೀವು ಅಂಡ್ರೆ ಅಂಚತ್ತು ಹೊರ ತೂಡಾಯ ಎಂಚಿನ ದಾಯ ಪಂಡೆ ಎಡ್ಡೆ ಉಂಡ ಹೆಜ್ಜೆ ಪಂಡದು ತೋ ಅಂಚೆ ಮಲ್ಪೋಡು ಪಿಕ್ಚರ್ನ ಅಪಗ ಪಿಕ್ಚರ್ ಎಡ್ಡೆ ಆಯ್ರ ಚಾನ್ಸ್ ಉಂಡು ಹೆಚ್ಚ ಆಯ್ರಲ್ಲ ಚಾನ್ಸ್ ಉಂಡು ಜನಕ್ಲೆ ಮಲ್ಪನಾಗ್ಲಿ ಪ್ರೋತ್ಸಾಹ ಆಪುಂಡು ಎಂಕ್ಳು ಕೆಲಸ ಮಲ್ತೊಂದುಲ್ಲ ಚಲ್ ಓಕೆ ಒಂಚೂರು ಮಿತ್ತಿರ್ತ ಅಂಡ ಓಕೆ ಐನು ಕಂಟ್ರೋಲ್ ಮಲ್ಪೊಲಿ ಅತ್ತಂದೆ ಒಟ್ರ ಶೀತ ಐನೇ ಸಿನಿಮಾ ಎನ್ನ ಬೇನಾರ್ದ ಮಲ್ಪೋಜಿ ಐನ್ ಪಿಕ್ಚರ್ ಆಂಡೆ ಅಂದತೆ ತೋ ಅಂಚಿನೇ ಜನ ಕುಲ್ತು ಏನೈತೆ ಯಾನ್ಲ ತೂಪನಿ ಈ ಪಿಕ್ಚರ್ ನಡ್ತಿ ಜನ ಬಕ್ಕ ಮನೆ ಪಂದ ಕುಲೋಣ್ಗ ನಂಗೆ ದಲ ಅವೇ ನೆಟ್ ಫೀಲ್ಡ್ ಎಂದು ಮಲ್ಪೊಡು ನಿಜ ನಮ್ಮ ಉಂಡು ಬ್ಯಾಕ್ಗ್ರೌಂಡ್ ಉಂಡು ನಮ್ಮ ಪೂರ ಮುಂದೆ ಆತನ ಹಿಂದಿ ಫೀಲ್ಡ್ ಉಂಡು ಮರಾಠಿ ಫೀಲ್ಡ್ ಉಂಡು ಅಂಟ ಏನು ಮರಾಠಿ ಪಿಕ್ಚರ್ಲ ಮಲ್ತದೆ ಐಟ್ಲ ಸ್ಟೇಟ್ ಅವಾರ್ಡ್ ತಿಕ್ಕದಿನಿ ಇಂಕ ಐಟಿ ನಮ್ಮ ಕಾಸು ಇನ್ಕಮ್ ಮಲ್ಪರೆ ಹೊತ್ತಿನ ಸುಮಾರು ಲೈನ್ ಉಂಡೆ ಅಂಟ ಕೇಂಡತೆ ಅಂಚದ ಅಂಡ್ ತುಳು ಮಲ್ಪಡಿ ನಮ್ಮ ಭಾಷೆಗೋಸ್ಕರ ಮಲ್ಪಡಿ ನಮ್ಮ ಭಾಷೆ ಐತೆ ನಮ್ಮ ಕನ್ನಡ ಬೊಕ್ಕ ತುಳು ಸೆಕೆಂಡ್ ಭಾಷೆ ಅವೊಂದುಂಡು ಅವು ಏತು ಒಂಜಿ ಖುಷಿ ಆಪುಂಡು ಕರ್ನಾಟಕದ ರಡ್ಡನ ಭಾಷೆ ಅವೊಂದುಂಡು ನಂಗೆ ಖುಷಿ ಆಪುಂಡು ದುಂಬು ಎಲ್ಲ ಕೇನೊಂದು ಇಜ್ಜನು ನಮ್ಮ ಭಾಷೆ ಬಾತೆ ತಿಳ್ತೊಂದು ಇತ್ತೇನು ಜನಕ್ಕಳು ಅಂದತೆ ಕರೆಕ್ಟ್ ತೋ ಅಂಚೆ ಇತ್ತೆಂದು ಸಿನಿಮಾ ಮಲ್ತದ ಐಟಿನ ಅವನೊಂದು ಪ್ರೋತ್ಸಾಹ ಆಯ್ತ ನಮ್ಮ ಭಾಷೆಗೋಸ್ಕರ ಅಂಚೆ ಜನ ಕುಲ್ತುವುದು ಪ್ರೋತ್ಸಾಹ ಮಲ್ತೇನು ನಲ್ಲ ಪಿಕ್ಚರ್ ಮಲ್ಪುಗ ತುಳುಟು ಇತ್ತೆ ತುಳು ಇಂಡಸ್ಟ್ರಿ ಸುಳ್ಳು ಸಿನಿಮಾಲು ಬಂದು ಶುರುವಾದ 5 ವರ್ಷ ಕರಿಯ ಒಂದು ಬತ್ತಂಡು ಸರ್ ಈ ಜರ್ನಿಡ್ ಇರ್ಲ ಒನ್ ಆಫ್ ದಿ ಪಾರ್ಟ್ ಡೈರೆಕ್ಟರ್ ಅದು ಸ್ಟಂಟ್ ಮ್ಯಾನ್ ಅದು ತೂವೊಂದು ಬರೋಂದುಲ್ಲರು ಏತು ಖುಷಿ ಉಂಡು ಸರ್ ಆ ಡೇಸರ್ದು ಇತ್ತೆ ಮುಟ್ಟಲ್ಲ ಜರ್ನಿ ಕಂಟಿನ್ಯೂಸ್ ಅದು ಪೋವೊಂದುಂಡು ಇಂಡಸ್ಟ್ರಿ ಸ್ಟಾರ್ಟ್ ಆದ 5 ವರ್ಷ ಅಂಡ್ ಈ ಸಮಯಡ್ ಒಂಜಿ ಡೈರೆಕ್ಟರ್ ಅದು ರೆಸ್ಪಾನ್ಸಿಬಲ್ ದಾದ ಪನ್ಪರ್ ಅದೇ ಪಬ್ಲಿಕ್ ಬಂದ್ಮಣ್ಣ ನಮ್ಮ 5 ವರ್ಷದ ಇಂಚ ದುಂಬು ಎಂಚ ಇಂಡಸ್ಟ್ರಿ ಇತ್ತಂಡು ಸಿಂಗಲ್ ಥಿಯೇಟರ್ ಇತ್ತಂಡು ಇತ್ತೆ ಮಲ್ಟಿಪ್ಲೆಕ್ಸ್ ಥಿಯೇಟರ್ ಅಂಡು ದುಂಬೋಡು ಇತ್ತೆಗೆ ದುಂಬು ಎಂಕಲು ಒಂಜಿ ಪ್ರಿಂಟ್ ರಿಲೀಸ್ ಮಾಡ್ತೋನಿತ್ತ ಇತ್ತೆ ಎಂಕಲು ಹೊರನೆ ಒಂಜಿ 14 ಥಿಯೇಟರ್ ಉಂಡು 14 ಥಿಯೇಟರ್ ಎಂಕಲು ರಿಲೀಸ್ ಮಲ್ಪುವ ಇನ್ನೊಂಜಿ ಬಾರಿ ಎಡ್ಡೆ ಬದಲಾವಣೆ ಬೈದಂಡು ಸೊ ಅಂಚೆನೆ ವಾ ವಿಷಯಗಳ ಎಡ್ಡೆ ಅವಂದು ಪೋಂಡ ನಂಕಲ ಒಂಜಿ ಖುಷಿ ಆಪುಂಡು ಆತಿ
ಸರ್ ಇರ್ನ ಈ ಜರ್ನಿ ಹಿರಿಯರಲ್ಲ ಇರ್ನ ತುಂಬ ಹಿರಿಯರಕ್ಕಲು ಡೈರೆಕ್ಟರ್ನಕಲು ಹಿರಿಯಗೆ ಸಪೋರ್ಟ್ ಮಂದಿನಕಲು ಅಪಗದ ಲೆಜೆಂಡ್ಸ್ ಏರ್ನಲ್ಲ ನೆನಪು ಮನ್ಪೋಲಿ ಪಂದಂಡ 50 yearsದ ಜರ್ನಿ ಇಂಡಸ್ಟ್ರಿ ದೆಟ್ ಎನ್ನ ತುಳುಟಂತೂ ಏರ್ಲೆಜ್ಜರ್ ಎನ್ನ ಹಿಂದಿರು ಸುಮಾರು ಉಳ್ಳೆ ಫಿರೋಜ್ ಖಾನ್ ಉಳ್ಳೆ ಮುಕುಲ್ ಆನಂದ್ ಫಿರೋಜ್ ಖಾನ್ ಮುಕುಲ್ ಆನಂದ್ ಎನ್ನ ಬೋಕ JP ದತ್ತ ಮಕ್ಕಳು ಪೂರ ಅಕಲ್ನ ಪೂರ ಫಿಲ್ಮ್ ಮಲ್ತೊಂದು ಉಪ್ಪನಾಗ ಏನು ಪೂರ ಕೆಲವು ಕಲ್ತಿದ್ದೆ ಅಕಲ್ನ ವಿಷಯಡು ಎಡ್ಡೆಡ್ಡೆ ಡೈರೆಕ್ಟರ್ನ ಅಕಲು ಅವಳು ಇತ್ತೆ ಅಕಲ್ನೊಟ್ಟಿಗೆ ಏನು ಕೆಲಸ ಮಾಡ್ತೋಯ್ತೆ ಬೊಕ್ಕ ಅಕಲಿಗೆ ಏನು ಭಾರಿ ಪ್ರೀತಿದ ಐತೆ ಆ್ಯಕ್ಷನ್ ಏನು ಭಾರಿ ಪುದಾರ್ ಇತ್ತಂದು ಅಂಚೆ ನಾನು ಹಿಂದಿ ಪಿಕ್ಚರೇ ಮಲ್ತದೆ ಬೊಕ್ಕ ಕನ್ನಡ ಪಿಕ್ಚರ್ ಒಂಜಿ 75 ಪಿಕ್ಚರ್ ಮಲ್ತದೆ ಒರಿಸ್ಸೋಡು ಒಂಜಿ 51 ಪಿಕ್ಚರ್ ಮಲ್ತದೆ ಐಟು 3 ಪಿಕ್ಚರ್ ಏನು ಹೀರೋಲ್ ಐತೆ ಐಟು ತೋ ಅಂಚ ನಂಗೆ ಪೂರ ಇಂಡಿಯಾ ಬೊಕ್ಕ ಬಂಗಾಲಿ ಗುಜರಾತಿ ಭೋಜ್ಪುರಿ ಪಂಜಾಬಿ ಮರಾಠಿ ಪಂಡದ ಪೂರ ಲ್ಯಾಂಗ್ವೇಜ್ಡ ಮಲ್ತದೆ ಅನ್ ಪಿಕ್ಚರ್ ಆಂಧ್ರದ ತಮಿಳ್ ಆತನು ಬೊಕ್ಕ ತೆಲುಗುಲ ಆತನು ಖಾಲಿ ಮಲಯಾಳಿ ಒಂದು ಪಿಕ್ಚರ್ ಮಲ್ತಿದ್ದಿತ್ತು ಆದ್ರೆ ಬಾಕಿದ ಪೂರ ಲ್ಯಾಂಗ್ವೇಜ್ ಮಲ್ತದೆ ಆತನು ಸೊ ಇನ್ನು ಟೈಮಿಗೆ ಥ್ಯಾಂಕ್ ಯು ಸರ್ ಇನ್ನು ಶೂಟಿಂಗ್ ಸೆಟ್ ಇಡ್ತಾರೆ ಭತ್ತ ಕೇನ್ನಾಗ ಪ್ರೀತಿ ಇಡಿ ಈತು ಪೂರ್ತಿ ಸಮಯ ಕೊರದು ಎಂಕಲ್ನೊಟ್ಟಿಗೆ ಸಂದರ್ಶನ ಕೊರಿಯರು ಆಲ್ ದ ಬೆಸ್ಟ್ ಸರ್ ಇದೇ ಎಡ್ಡೆಲ್ಲ ಅವಡಿ ಎಂಕ್ಲಿಗೆ ಅಂಚನೆ ಇರ್ನ ಆಶೀರ್ವಾದ ಎಲ್ಲ ಮುಖ್ಯ ಸರ್ ಥ್ಯಾಂಕ್ ಯು ದೇವರು ಒಳ್ಳೆಯರು ದೇವರನ್ನ ಮೊಟ್ಟಿಗಿನೊಳ್ಳೆ ದೇವರು ಬುಡಾಯರು ಯಾನು ಈತ್ ವರ್ಷ ಇತ್ತೆಲ್ಲ ಅಪಗಲ ಪಿಕ್ಚರ್ ಮಲ್ತೊಂದು ಇತ್ತೆಲ್ಲ ಪಿಕ್ಚರ್ ಮಲ್ಪ ಈ ಪ್ರಾಯಡ್ಲ ಪಿಕ್ಚರ್ ಮಲ್ತೊಂದುಲ್ಲ ಅಂಚನೆ ದೇವರು ಎತ್ನಡ ಬದುಕವ್ರು ಆತನ ಮಲ್ತೊಂದು ಉಪ್ಪುಗ ನಮ್ಮ ಕೊರ್ಕ ಕೊಂಡ್ರೆ ಟ್ರೈ ಮಲ್ತೊಂದುಲ್ಲ ಆತೆ ಬೊಕ ನಮ್ಮ ಬಾಕಿದ ನಮ್ಮ ದಾಳ ಪಂಡ್ರ ಸಾಧ್ಯ ಬೊಕ ಪೂರ ಆರ್ನಮಿ ತೋರ್ಪಣೆ ಥ್ಯಾಂಕ್ ಯು ಸರ್ ನಮಸ್ತೆ